ಲಾಸ್ಟ್ ದ ಬೈಕ್ ಇಲ್ಲ ಒಂದೇ ಒಂದೇ ಬೇಲೆ. ಎಂಕ್ ಒಂಜೆ ಬೇಲೆ ಕೊರ್ಪು. ಒಂಜೇ ಬೇಲೆ. ದಾಲ ಬೇಲೆ. ಪ್ಲೇಟ್ ಟಿಶ್ಯೂ ದೀಪ ಮಾತ್ರ ಒಚ್ಚಾರಿತ್ತಿ ಟಿಶ್ಯೂ ಮಾಡೋದು. ಸರ್ ಮಸ್ತ್ ಬೇರೆ ಉಲ್ಲೇರು ನೂಕು ಪಂಡ ಒಂಜಿ ಗೇಟ್ ನೂಕು ಮುಂಚೆ ಬೇಲೆ ಇತ್ತಾನೆ ಚಾರ್ ನೂಕೊಂದುಲ್ಲೇರು. ಬಾಯ್ಕೆ ಮಸ್ತ್ ಎಡ್ಡೆ ಉಂಡು ಮನಸ್ಸೆಲ್ಲ ಹಾಕಿತ್ತಿಂಡು ಬಂಜಾರು ಉಂಟಾ ಇತ್ತೆ ಮೀಟಿಂಗ್ ಮತ್ತೊಂದಿಲ್ಲ. ಹಾಯ್, welcome back to ನನ್ನ ಯೂಟ್ಯೂಬ್ ಚಾನಲ್ಗೆ. ಇಲ್ಲಿ ಕುಡಂಜಿ ಬಾಯ್ಕೆ ಅಂಚ ಬಾಯ್ಕೆ ಬೈದಿನಿ ಯದಾರ್ಥಿ ನಾನು ರೆಡಿ ಆವಡು. ಇತ್ತೆ ಬೇಲೆ ಒಂದುಂಡು. ಏನು ಬೇಲೆ ಪಂಡ ಎನ್ನ ಸಾಧಾರಣ ಬೇಲೆ ಆಂಡ್ ಮಲ್ತದು ಅಂಚ ಮೂಲು ಗೋದಿರ ಜನ. ರೆಡಿ ಆಗ್ತಾನೆ ಸ್ಟೇಜ್ ಪೂರ, ಸ್ಟೇಜ್ ರೆಡಿ ಆಗ್ತಾನೆ. ಅಂಚ ಬಾಯ್ಕೆದಾರ್ನ ಹಸ್ಬೆಂಡ್ ಬೇಲೆ ಬಾರಿ ಬೇಲೆ ಬಂತು. ನಮಸ್ಕಾರ. ಪೂರ ತಯಾರಾವದುಂಡು. ಬಿಂಜರ್ ಬಾರ ಇತ್ತೆ ಒಂದೇ ಬರ್ತಿರ್ತಿ ಬಿಂಜರ್ಲ ಅರ್ಪೇರು. ಇತ್ತೆ ಅಟಿಲ್ಲ ಪೂರ ಕೋಡೆಡ್ ಇಂಚು ಪೂರ ಫ್ಯಾಮಿಲಿ ಪೂರ ಒಟ್ಟಾದ್ದು ಮಲ್ತೊಂದುಲ್ಲೇರು ಪೂರ ಪೂರ ತೋಜಲ್ಲ. ತೋಜಕ. ಹಾಂ, ಅದು ಹೆವಿ ಬೇಲೆ ಯಾರು ಒಂದೊಂದು ಹಿಂಗಲ್ಲ ಒಂದು ಸ್ಟೇಜ್ ಅಂಚಕ್ಕೆ ಬಂದಿದ್ದಾರೆ. ಲೈಕ್ ಆಯ್ತು, ಕೊರಲ ಆಯ್ತು ಸ್ಟೇಜ್. ಹಾಂ, ಮಗ ದೂರ ದೊಂಡಂಗಡಿ ನೋಡು, ದೊಂಡಂಗಡಿ ಹೋದತ್ತಿರೋಳು ಇದ್ಯಾ ಹೋಗಿದ್ರು ಬೈನಿ. ಬೇರೆ ಕೊರ್ರಿಗ ದೊಂಡ್ರಂಗಡಿಗೆ. ಆಯ್ ಅವನು. ಹಾಂ ಮೇಡಮ್, ಮಗ ನಮಸ್ಕಾರ. ಚಾ ಬರ್ಪನಾ? ನೆರ್ಪುನ್ ಮಾರೆ, ಲೇಟ್ వచ్చిన ಭಯಂಕರ ಕೋಡೆ ಬರ್ತೀನಿ ಕೋಡೆ. ಬಿನ್ನೀರು ಬರ್ತದೆ ಬೇಲೆ ಮಲ್ತೊಂದು, ಬಿನ್ನೀರು ಬೇಲೆ ಮಲ್ತೊಂದು. ಹಾಂ ಮೇಡಮ್, ನಮ್ಮದು ಒಂದು ಸೇಮ್ ಲಾಸ್ಟ್ the bike ಇಲ್ಲ ಒಂದೇ ಒಂದೇ ಬೇಲೆ. ಎಂಕ್ ಒಂಜೆ ಬೇಲೆ ಕೊರ್ಪು. ಒಂಜೇ ಬೇಲೆ. ದಾಲ ಬೇಲೆ. ಪ್ಲೇಟ್ ಟಿಶ್ಯೂ ದೀಪ ಮಾತ್ರ ಒಚ್ಚಾರಿತ್ತಿ ಟಿಶ್ಯೂ ಮಾಡೋದು ಯಾರು. ನೀರು ದತ್ತಿತ್ತಿ. ಇಲ್ಲ ಹೇಳುದಾನೆ ಇದು ಬೇಗ ಆಪುನಂತ ಬೈಕ್. ಈ ಬಾಯ್ಕೆ ಇದು ಬೇಗ ಹಾಪುನ. ಆ ಬಂದಿತ್ತೆ. ಸರ್. ಯಾರು ಪನ್ನೇಕೆ. ಸರ್ ನ ಬಾರಿ ಬೇಲೆ. పండుల పిల్లు జేరా ಬರೋದುಂಡು ಬರೋದುಂಡು. గంట పత్తాను. ಕನ್ನಡ ಬೋತೆ. ఒక ನೀರ್ನ ಅಕ್ಕ ಒಲೆ. ಆರೆ ಬೇಲೆ ಪೋತೇರು ಆರು ಒಂದು ಬೇಲೆ ತಪ್ಪಾರ ಅದೇ ಬೇಲೆ ಪೋತೇರು. ಬೇರೆ ತಪ್ಪವರಿಂದ ಹೋದ್ನದ ನಿಜನೇ ಬೋದು ಅಲ್ಲೋ ಏರಿಂದ ಗೊತ್ತಾದಿಪ್ಪು ನಿಗಲಿಗೆ. ಒನ್ ಆ್ಯಂಡ್ ಓನ್ಲಿ ಕಾವ್ಯ ಕಾವ್ಯನ. ಒಂಜೆ ಪುನು. ಅಂಚಿನ ಪೀಸ್ ಒಂಜಿ next the next next next. ಬೇರೆ ಸ್ಟಾರ್ಟ್ ಐತೆ ಅಂದು. ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಗ್ಬಿಡುತ್ತೆ. ಪ್ರೋಗ್ರಾಮ್ ಸ್ಟಾರ್ಟ್. ಮತ್ತೆ ಬತ್ತಿನಾತಿ ಜಸ್ಟ್. ನೆಕ್ಸ್ಟ್ ನೆಕ್ಸ್ಟ್ the. ಅಚ್ಚೆ next program ಇತ್ತು ಆಗ್ಬಿಡುತ್ತೆ. ఇంకా మర్రాన్ పదం మరి నప్పిరు. ನಿಗ್ಲೇದ ಇದನ್ನು. ಎಂಕಾಡ್ ವಸಂತರಿಗೆ ಏನೇನು ಬೇಲೆ. ನಾನು ಕೊಚ್ಚಿರ ಮಾರ. ಕೊಚ್ಚು ನೀನೇನು. నల్ల ఉండు మరి. ನಮ್ಮ ಕೂಡ. ಹಾಂ ಅಕ್ಕ, ಒಂದಕ್ಕ ಬೇಲೆನಾ? లకల్తి. ಹಾಂ ವಿಚಾರ ಅಂದ ಒಚ್ಚು ಹೊಕ್ಕಡೆ ಒಚ್ಚು. ಹಾಂ ನೀನೇ ಕೊಚ್ಚು ಮಾಮಿನ ಬೇಲೆ. ಒಂದು ಒಂಜಿ ಬೈಕ್ ಆಯ್ತು, ಒಂದು ರಡ್ಡದ ಬೈಕ್, ಒಂಜಿ ಬೈಕ್ ಆಯ್ತು, ರಡ್ಡದ ಬೈಕ್ ಆಯ್ತು ಬೇಲೆ ಒಂದು. ಪಾಪ ಹೋರಾಟ. ಹೋರಾಟನ. ಹೋರಾಟ. ಹೋರಾಟ. ಆ ಭಾಗ್ಯ ಪುಣ್ಯ ಬೋಲು. ಸರಿ ನೇರ ಕಡೆ ಒಂದು ಕಡೆ ಒಂದು ಊರಿಗೆ. ಉಪ್ಪಾಡು ಕಡೆ ಒಂದು. ಕಾವ ಅಯ್ಯೋ ಉಪ್ಪಾಟದ ರೆಸಿಪಿ ಅನ್ಪಾರ ಅವಕ್ಕೆ ಏನು ಜಾನು ಉಪ್ಪಾಡ್ದ ಉಪ್ಪಾಡ್ದ ರೆಸಿಪಿ ಬದಲ ಬಂದ್ಪಾರ ಮಾಮನಿಗೆ ಸಾಮಾನು ಮಾಡ್ಕೊಂಡು ಅಂಚ ಉಪ್ಪಾಡು ರೆಡಿ ಅವನು ನಿನ್ನ ಎಂಚಿನ ಸರ್ ಮಸ್ತ್ ಬೇರೆ ನೂಕು ಪಂಡ ಒಂಜಿ ಗೇಟ್ ನೂಕು ಮುಂಚೆ ಬೇಲೆ ಇತ್ತಾನೆ ಚಾರ್ ನೂಕೊಂದುಲ್ಲೇರು ಎಂಚುಂಡು ಕಲ ಡೆಕೋರೇಷನ್ ತಗಲ್ಲ ಇಂಚ ಮಲ್ದೇರ್ ಎಂಟ್ರೆನ್ಸ್ ಸ್ಟೇಜ್ ಅಲ್ಪ ಸ್ವಲ್ಪ ಬೇಲೆ ಅವನೊಂದು ಬೇಲೆ ಸರಿ ಬೊಕ್ಕ ದಿಕ್ಕುವ ಪೂರ ಪಚ್ಚ ಪಚ್ಚ ಆಯ್ತು. ಅಂದ ಏರ್ನ ಪಚ್ಚದ ಮರಣ ಏನದೆ ಪಚ್ಚ ಕುಡಿ ಎಲ್ಲಂಜಿ ಕೂಡ ಕೂಡ ಎಲ್ಲಂಜಿ ಕೂಡ ಬಾರು. ಎಲ್ಲಂಜಿ ಬೇತೆ ಪಚ್ಚೆ ಚೂರು ಚೂರು ಬೇತೆ ಪಚ್ಚೆ. ಕೇಳಮ್ಮ ತುಳಸಿ. ನಿಗಲ್ನ ಬೊಕ್ಕ ಎಂಟ್ರಿಯಾ? ಬೊಕ್ಕ ಎಂಟ್ರಿ ಬೊಕ್ಕ. ಸೊ ಲೇಟ್. ಲೇಟ್. ದೂರ ಬಿದ್ದಾಯ್ತು ಅಂದು. ಕಾಮಿಡಿ ಬೊರ್ಚಿ ಕಾಮಿಡಿ ಹೆಚ್ಚು ಓವರ್ ಮನ್ಪೊಚ್ಚಿ. ಬೈಕ್ ಬಿದ್ದಾಡ್ದು ದೂರ ಪೋರ ಮೂಲಿ. ಬೇಗ ಬಿದ್ದಾಡ್ದು ಕುಲ್ದೆ ಇಂತ ಬುಡ್ಚಿಗೆ ಬರ್ಬೋದು. ಬೇಗ ಬಿದ್ದಾಡ್ನ. ಏಪಲದಲ್ಲಿ ಮಲ್ಲೆ. ಸಂಪಿನ ಬಗ್ಗೆ ದಾಲಿತಿನ ಪಾತ್ರ. ಸಂಪಿನ ಬಗ್ಗೆ ದಾಲೇಜ್ ಕಿಂಜಿಡಿ ದಿಂಚಿ ತೂತಲ್ಲ. ಜಾಲಿ ಕೊಂಚ. ಯೂಟ್ಯೂಬ್ ಬರ್ತೀನಿ. ಎರಡ ಪಾತ್ರ ತಾಳ ಸಾಧ್ಯ. ನಲ್ತು ನಲ್ತು ಸಾಕಾಯ್ತು ನನಗೆ. ಯಾವ ಬಾಯ್ಕೆ ಬ್ರೆಂಚಾಂಡ್. ಬಾಯ್ಕೆ ಪೂರ ದೇರ್ದೆಟ್ಟು ಇಲ್ಲಿ ಏನದೆ ದೇರ್ದೆಟ್ಟು ಎಡ್ಡಿಡಾಂಡ್ ಬೊರ್ಲುಡಾಂಡ್ ದೇವರ್ ಈತ್ ಮಲ್ತೆ. ನನ್ನ ಎಲ್ಲಂಜಿ 12 ಮಗಳು ಹಾಲೊಂಜಿ ಪೆದ್ದೊಡ್ಡು ತುಂಬೊಂಜಿ ಹಾಲೊಂಜಿ ಬಾಯ್ಕೆ ಆಡ್ ಪೊರ್ಲುಡು. ಎಂಕ್ ಆತೆ ಪೊಟ್ಟುನು ಭಜನೆ ಪೂರ ಪುರೇಸಾಡು ಸ್ವಾಮಿ ದೈವ ದೇಟ ಆಸ್ರಾಡು. Thank you. ರಡ್ಡನೇ ಮಗನ ಬಗ್ಗೆ ಇದಲ್ಲ. ಸುರುತಾಲ ಬಾರಿ ಅಡ್ಡಾಂಡ್, ಲಡ್ನದಲ್ಲ ಬಾರಿ ಪೋರ್ಲ ಅಂತ ಹೇಳ್ದಾಯ್ತು. ಮನೈತೆ ಎಲ್ಲಂಜಿ 15 ತಾರೀಕು ದೇವರನ್ನ ಭಜನೆ ಅವರುಂಡು. ಐಕ್ಲ ಮಾತೆಲ್ಲ ಮಸ್ತ್ ಸಂಖ್ಯೆ ಬರ್ತದೆ, ಪೊರ್ಲುಡು ಅವರುಂಡು ಕೇಳುಂಡು. ಅಷ್ಟೇ. ಅಷ್ಟೇ, ಅಲ್ಲೇ ಮಾರಿ ಅಲ್ಲಿ ಲೇಟ್ ಆಗಿದೆ. ಮೇರೆ ಪಾತ್ರ. ಹಾ. ಪಲ್ಲಿದಲ್ಲ. ಏನು ಮಾಡೋದು? ಬಾಯ್ಕೆದ ಬಗ್ಗೆ. ಹಾ, ಬಾಯ್ಕೆ. ಬೇಗನೆ ಇರ್ನ. ಅದು ಎಣ್ಣೆ ತಿಪ್ಪು ಪಡ್ನಾಕ ಅವು ನಮ್ಮ ತಾಲಜ್ಜಿ ಪೂರ ದೇವರನ್ನ ನಮ್ಮ ಒಂಜಿ ಪ್ರಯತ್ನ ಮಾತ್ರ. ಪಕ್ಕ ತಾಲಜ್ಜಿ ಪೂರ ದೇವರ ಬಂದೇನೆ. ಹಾ, ಪಕ್ಕ ಬಾಯ್ಕೆದ ಪೂರ ಪೂರ ಕೆಲ ಜನ ಪೂರ ಜನ ಪೋದೇರು ಪಣ್ಯಾಗ್ಲು ಪೂರ ಪೂರ ಖುಷಿ ಆಂಡ್. ಆ ಮಾತೆರ ಉಣಸಾದ್ ಮಾತೆರೆಗ್ಲ ಎಡ್ಡೆ ಆತನಿಗೆ ಅಟಿಲ್ ಪೂರ ಅಟಿಲ್ ಪೂರ ಎಂಕುಲು ಇಲ್ಲಡೆ ಮಲ್ತೀನಿ. ಮುಲ್ಪ ಕಾರ್ಯಕ್ರಮ ಪೂರಲ ಒಂದುಂಡು. ಪ್ರತಿಯೊಂಜಿಲ ಪೂರ ಇಲ್ಲಾಡಿ ಪೂರ ಅಟಿಲ್ ದೇವಸ್ಥಾನ ಪೂರ ಇಲ್ಲಾಡಿ ಮಲ್ತೀವಿ ಪ್ರೋಗ್ರಾಮ್. ಆ ಬೊಕ್ಕ ಆ ಬೊಕ್ಕ ಇತ್ತೆ ಒಂದು ಪ್ರತಿಯೊಂಜಿ ಕಾರ್ಯಕ್ರಮದ ವಿಡಿಯೋ ಮಲ್ತೀನಿ ಅಂಚಿನ ಮೇರ್ ಕುಡ್ಲದ ನಿತೀಶ್ ನಿತೀಶ್ ಪೂಜಾರಿ. ಕುಡ್ಲಾನ? ಕಾರ್ಲದ ಆ ಕಾರ್ಲ. ಅವ್ ನಂಗೆ ಬೇಜಾರಾಪುಣಂದು ಪನ್ಪುನತ್ತ. ಟೈಮ್ ಪಾಸ್ ಆಗುತ್ತೆ. ಎನ್ನ ಮರ್ಯಾದೆ ಲಗಡಿಗೆ ಎತ್ತದಲ್ಲ. ಕಾರ್ಲ ಲಾಕ್ಸ್ಗೆ ಮಾತೆರ್ಲ ಸಪೋರ್ಟ್ ಲೈಕ್ ಕೊರಡು ಅಂಚ ಇಂಚೆನೆ ಶೇರ್ ಮಲ್ಪೊಡು. ಆ ಮಾತೆರ್ಲ ಸಪೋರ್ಟ್ ಮಲ್ಪೊಡು. ಸಬ್ಸ್ಕ್ರೈಬ್ ಮಲ್ಪುರ. ಸಬ್ಸ್ಕ್ರೈಬ್. ದಾನಮಂಡ ಎಂಕುಲು ಏನ ಇಲ್ಲದ ಫಂಕ್ಷನ್ ಇತ್ತನಲ್ಲ ಎಂಕುಲೆ ಎಂಕುಲೆ ಯಾನ ಮಪಗ ಯಾನ ಬಕ್ಕ ನಮ್ಮ ಮಾಮ ಅಟೀಲ್ ಮಲ್ಪುನು ಏನಾಯ್ತಲ್ಲ ಅವು ಏನು ಟೇಸ್ಟ್ ಮಂಡ ಭಯಂಕರ ಟೇಸ್ಟ್ ವಿತೌಟ್ ಅಜಿನೋಮೋಟೋ ಬಾರ್ದು ಎಂಕುಲು ಅಟೀಲ್ ಮಲ್ಪುನು ಅಂಚ ಎಂಕಲ ಫುಡ್ ಬಂಡೋಡದೆ ಎನ್ನ ಬಕ್ಕ ಮಾಮನ ಫುಡ್ ಬಂಡ ಭಯಂಕರ ವಿಶೇಷ ಅಂಚ ಪುರಾಣಿ ಮೆಹಂದಿ ಅಟ್ ಮದ್ಮೆ ಪುರಾಯ್ತ ಅಟೀಲ್ ಮಲ್ದ ಎಂಕುಲೆ ಮದ್ಮೆ ಬಾಯ್ಕೆದ ಬಗ್ಗೆ ಅಟೀಲ್ ಬಾಯ್ಕೆದ ಬಗ್ಗೆ ಮದ್ಮೆ ಅಟೀಲ್ ಬಕ್ಕ ಒಂದಿತ್ತ ದೊಂಪದ ಪುರ ಹಿಂಗ ಮಲ್ದ ಪುರ ಆಂಡಲ ಯಾನು ಮಾಮ ಮಲ್ದ ಅಟೀಲ್ ಮಂಡ ಸೂಪರ್ ಅಂಚ ನೀರ್ನ ಮಗಲ್ನ ಬಗ್ಗೆ ಮಗನ ಬಗ್ಗೆ ಬಾಯ್ಕೆ ಬರೋ ಬಾರಿ ಲಾಯ್ಕ್ ಆತನು ಅಂದೆ ಅಟಿಲ್ ಸೂಪರ್ ಆತನು ಹಾ ಮತ್ತು ಬಾರಿ ಖುಷಿ ಆನು ಮಾರ್ರೆ. ದಾಲ ಬಾಯ್ಕೆದ ರಡ್ನೆದ ಬಾಯ್ಕೆ ಒಂದು ವರುಣಂಜಿ ನಿಗಲ ಆಂಡ್ ಬಾಯ್ಕೆ ಇತ್ತೆ ಕುಡೊಂಜಿ ಇನಿಲ ಮತ್ತೆ ಗಮ್ಮತ್ತಾಂಡು ಪುರಂದಾತೆ ಜನಲ ಆಂಡು ಪೂರ ಐಟಮ್ ಪೂರ ಎಡ್ಡೆ ಇತ್ತು ನೀನು ಇನ್ನು ಸ್ಪೆಷಲ್ ಅದು ಎಗ್ ಗೀ ರೋಸ್ಟ್ ಮಲ್ದ ಅಂದ special egg ghee roast ಹೇಗಾತನ ಚೆನ್ನ ತಿಂತಾರ ಎನ್ನ ನಾನು ಉಣಸಾತು ತಿಂಡೆ ಏನ್ ತಿಂಡೆ ಶೋಕ್ ಆತು ಲಗದನ ಎಗ್ ಗೀ ರೋಸ್ಟ್ ಮತ್ತ ಹೆಚ್ಚಿನ ಮಾಡ ಎರಡಗೆ ಸಂಪರ್ಕಿಸಿ ಕೃತಿಯವರನ್ನು ಸಂಪ್ರೀತ ಅವರ ಸಂಪ್ರೀತ ಅವರ ಫ್ರೆಂಡ್ ಏರ್ನ ಫ್ರೆಂಡ್ ಸಂಪ್ರೀತ ಅವರ friend close friend ಪಲ್ಲೆ ಅಲ್ಲ ಸಂಪ್ರೀತನ ಬಗ್ಗೆ ಅದಲ್ಲ ಹಾಗೆ ಬಾಯ್ಕೆದ ಬಗ್ಗೆ ಗಮ್ಮತ್ತಂಡು ನಿಗಲ್ ಹಾಕಿನ ನಗಲ ಬದ್ರ ಪಾತ್ರೆ ನರ್ಪುಜಿ ನಿಗಲ ಬಾಯ್ಕೆ ಹಾಕಿನ ನಗಲ ಬಾಯ್ಕೆ ಬಂದು ಎಕ್ಸ್ಪೆಕ್ಟ್ ಮಲ್ತಿತ್ತಾರ ಅಂದ್ ಎರಡಲ್ಲ ಅಂತ ಲೇಟ್ ಆಗುದೇ ನೀನು ಯಾನ್ ಎನ್ನದಿತ್ತೆ ಆಪುನಂತು ಅಂದ ಅಂದಿತ್ತಲ್ಲ ಅಲ್ಲಿ ಆತೆ ಒನಸ್ಸು ನನ್ನ ಅವಡ ಸರಿ ಮನಸ್ನ ಅವಳು ಎದುರು ಬಂದಾಗ ಪಾತ್ರ ಆಪುಜೆ ಅಯ್ಯಯ್ಯ ದೇವರೇ ನನ್ನ ಪಿರಾಡ್ದು ಬತ್ತಾರೋಡು ಪಿರಾಡ್ದು ಕ್ಯಾಮೆರಾ ಅದಲ್ಲ ಪಂಡ್ರಂಡ ಪ್ಲೀಸ್ ಅಂದ ಅటు ದಾದ ಬಂತೀನಿ ಅಂದ ಬಾಯ್ಕೆ ಮಸ್ತ್ ಎಡ್ಡೆ ಅಂಡು ಮನಸ್ಸಲ್ಲ ಹಾಕಿತ್ತಿಂಡು ಬಂಜಾರು ಉಂಟ ಇತ್ತೆ ಮೀಟಿಂಗ್ ಮತ್ತೊಂದಿಲ್ಲ ಫೋಟೋಸ್ ಪೂರ ಅಂಡು ಅದೇ ಹಾ ಮಸ್ತ್ ಬಾಯಕ್ಕೆ ಮತ್ತೆ ಮಸ್ತ್ ಎಡ್ಡೆ ಅಂಡು ಗಮ್ಮತ್ತ ಅಂಡು ವನಸ್ ಪೂರ ಅಂಡು ಇರ್ಮಾಡಿಡ್ ಬೈದಿನಿ ಅಂಕಲ್ ಗಿರಿಜಕ್ಕನ ಇಲ್ಲಾಡ್ ಬತ್ತೀನಿ ಯಾವ ಸಂಪ್ರೀತನ ಬಗ್ಗೆ ಫಂಕ್ಷನ್ ಲಾಯ್ಕ್ ಆತನ ನನ್ನದ ತೋಡು ಎಂಚ ಫಂಕ್ಷನ್ ಆಪುಣಂದು ಆಡ ಒನಸಾಂಡ ಅಲ್ಲ ಬಾಯ್ಕೆದ ಬಗ್ಗೆ ಫಂಕ್ಷನ್ ಪೂರ ಎಡ್ಡೆ ಆತಂಡು ಬಾರಿ ಖುಷಿ ಆತಂಡು ಬಾರಿ ಪೊರ್ಲುಡ್ ಆತಂಡು ತೊಂದರೆ ಮನಸ್ಸು ಪೂರ ಈಗಲ ಫಂಕ್ಷನ್ ಪೂರ ಎಡ್ಡೆ ಆತಂಡು ಬಾರಿ ಪೊರ್ಲುಡ್ ಆತಂಡು ಖುಷಿ ಆತಂಡು ಎಡ್ಡೆ ಆತನು ಎಂಕಲ ಅಕ್ಕನ ಮಗಲೇನ ಮಗಲೆ ಮದ್ವೆ ಸಾರಿ ಬೈಕೆ ಬಾರಿ ಪೊರ್ಲ ಆತನು ಖುಷಿ ಆನ್ ಎಂಕ್ಲೆ ಪೂರ ಜನಕ್ಲ ಇರ್ಲಿ, ಸಂಪ್ರೀತನ ಬಗ್ಗೆ ಬಾಯ್ಕೆದ ಬಗ್ಗೆ ದೊಡ್ಡ ಮನೆ ಪಲ್ಲೆ ಮೋಕೆದ ಮರ ಮೋಕೆದ ಮರ್ಮಲ್ ಪುಲ್ಲಿ ಎಂಕ್ ಪುಲ್ಲಿ ಪುಲ್ಲಿ ಆತ ಬಾಯ್ಕೆ ಪೂರ ಎಂಚಾತನ್ ಆ ಬಾರಿ ಗಮ್ಮತ್ತು ಶೋಕ್ ಆತನು ಮುಂದೆ ಹಾ ಒಣಸ್ ಒಣಸಲ ಬಾರಿ ಲೈಕ್ ಆತನು ಬಾರಿ ಗಮ್ಮತ್ತು ಮೂಲೊಂದು ಸೌಂಡ್ಗೆ ನಂದಿಲ್ಲ ಸೌಂಡ್ ಬರೋದು ಗೊತ್ತಾ ಸೌಂಡ್ ಬರ್ತದ ಸೌಂಡ್ ಬರ್ತದ ಬಯಕೆ ಬಾರಿ ಗಮ್ಮತ್ತ ಆತನು ಒರ್ತಿಗೆ ಅಪ್ಪೆಲ್ಲದ ಒರ್ತಿ ಕಣ್ಣಲ್ಲದ ಹಂಚಿ ಮಾಡೋಡ ಬಲೆ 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 ಪಲ್ಲೆ ಒಂಜಿ ವರ್ಷ ದುಂಬು ಬಯಕೆ ಅಂಡು ಇಲ್ಲಡು ಇಲ್ಲೊಕ್ಕೆಲು ಮದ್ಮೆ ಬಯಕೆ ಕೋಲ ಪೂರ ಆಡು ಬಾರಿ ಗಮ್ಮತ್ ಮಲ್ತೇರು ಜಲ್ಲಜ ಪೂಜಾರ್ತಿ ಮಿಸ್ ಯಾರನ್ನ ಪೂಜಾರಿ ರಾಜು ಪೂಜಾರಿನ ಇಲ್ಲಡು ಬಾರಿ ಗಮ್ಮತ್ ಆಡು ಬಾಯ್ಕೆ ಬರ ಎಂಚಾನ್ ಸೂಪರ್ ಇತ್ತು ಒಣಸು ಸೂಪರ್ ಇತ್ತು ಅಂದೆ ಇರಗೀನ್ ಇಷ್ಟ ಓ ಐಟಮ್ ಇಷ್ಟ ಓ ಐಟಮ್ ಇಷ್ಟ ಐನಿ ಚಿಲ್ಲಿ ಐಟಮ್ ಇಷ್ಟ ಅಂದ ಬಾಯ್ಕೆನ ಬಾಯ್ಕೆ ಬಾರಿ ಇಷ್ಟ. ఆయన ಮಗನ ಮದ್ಮೆಗ್ ಎಲ್ಲ ಬರ್ರೆಗಾಜಿ ಅಂಕಾನಿ ಐಕ್ ಇನ್ನಿತ ಒಂಜಿ ಬರೋಡು ಒಂಜಿ ಆಪ ಸೆಡಿ ಜನ್ಮ ಗಂಟೆ ಕಾಂಡೆ ಬೇಗ ಲಕ್ಕ ಜಡಂಬೋದು. ಓಕೆ ಓಕೆ. ಚಿಲ್ಲಿ ಚಿಲ್ಲಿ ಎಂಚ ಆತನ ಚಿಲ್ಲಿ? ಚಿಲ್ಲಿಲ ಲಾಯ್ಕ್ ಆತನು, ಅಟ್ಟಿಲ್ಲ ಲಾಯ್ಕ್ ಆತು. ಅಂದ ಓಕೆ. ತೊಂದ್ರೆ. ಬೊಕ ಉಣಸ್ ಮಲ್ತಾರ ಇದು? ಇಲ್ಲಕ್ಕೆಲ್ಲಿ ಭೋಜನ ಅಲ್ಲ. ಉಣಸ್ ಮಲ್ತಾರ ಸರಿ. ಅನ್ನಂದು ಇಲ್ಲಕ್ಕೆಲ್ಲಿ ಭೋಜನ ಇನ್ನೇನು ಬರೋಡು ದನ ಹೆಂಗ್ ಪಕ್ಕದಲ್ಲ ದನ ಬರ್ಲಕ್ಕಜ್ಜೆ. ಓಕೆ ಓಕೆ. ಬಾಯ್ಕೆ ಪೂರ ಎಡ್ಡೆ ಆತುಂಡು. ಮೊದ್ಮಲಾಡ್ಲು ಜೋಕಾತಿರು ಬಂಜಿನಕುಲು ಉಣಸ್ ಎಡ್ಡೆ ಆತುಂಡು. ಏನ್ ಇಷ್ಟ ಅಂದಿದೆ? ಎಂಕು ಮಾತ ಇಷ್ಟ. ಮಾತು ಇಷ್ಟ. ಮಾತ ಇಷ್ಟ ಆತುಂಡು. ಏನೇ ರಡ್ಡ ಲೋಟ ಪಾಯಸ ಬರಿಯ ನಾನು ಲೋಟ ಪರೋಡು. ಪಾಯಸ ಮಸ್ತ್ ಉಂಟು. ಶುಗರ್ ಅಂಡಲ್ಲ ಮಲ್ಲೆ ಆಡ ಪೂರ ಫಂಕ್ಷನ್ ಪೂರ ಲಾಯ್ಕ್ ಅಂಡ್ ತೊಂದ್ರೆ. ನೀನು ಮತ್ತೆ ಈ ಒಂದು ಅಕರ. ವನಸಾಂಡ ಎಂಚ ಆತನ ವನಸ್ ಪೂರ? ಮನಸ್ಸು ಪೂರ ಲಾಯ್ಕ್ ಅಂಡ್. ಬಾಯ್ಕೆ? ಬಾಯ್ಕೆಲ್ಲ ರಡ್ಡು ಬಾಯ್ಕೆ. ಇದು ಬಾಯ್ಕೆ ಎಂಚ ಅಂಡ್? 17 ಮಗು, 17 ಮಗು ಅಂಚ. ಎಲ್ಲ ఒక ಮುಗಿನ್. ನಿನ್ನು. ಅಂದ್ ಹಾ ಈರ್ನ ಈರ್ ಬಂದ ಬಾಯ್ಕೆ ಬಗ್ಗೆ ದಲ. ದಾಲಜ್ಜಿ. ಕಿಶೋರಣ್ಣನ ಇತ್ತು ಬೇಗನೆ. ಬೇಗನೆ. ಅಂದ್. ಅರ್ಜೆಂಟ್ ಬಂತೆ ಏನಾದ್ರು ಅರ್ಜೆಂಟ್ ಬಲ್ತೇರು. ಆಡು ಆಡು ಮೂಜಿಲ ಒಟ್ಟುಕೊಂಡು ರಗಲೆಜ್ಜದೆ. ಅಯ್ಯ ಮೂಜಿ ಜೋಕುಲ್ ಮೂಜಿ ಜೋಕುಲ ಅತ್ತ ಮೂಜಿ ಜೋಕುಲು ಒಟ್ಟು ಮಲ್ಲೆಪ್ಪ. ಅಂದ್. ಗೊಬ್ಬರ. ಒಂಜಿ ಪ್ರಾಯದ. ಒಂಜಿ. ಅಂದವೇ. ಬಾರಿ ಬರ್ಸ. ಬರ್ಸ ಬಣ್ಣ ಬರ್ಸ. ಬಾರಿ ಬರ್ಸ ಮುಳು ಬಾರಿ ಬಂಗೋಡು ಮದ್ಮೆ ಆಲ್ತಿ. ಮೇರ್ ಬಾಯ್ಕೆ ದಲ ಕಿಶೋರಣ್ಣನ? ಬಾಯ್ಕೆ ಟೆಂಕೊಂಜಿ ಚಪ್ಪಲಿನ ಬಾರಿ ಯಾನೊಂಜಿ ಬಂಜಿನ ಬಾರಿ ಮನ ಆ ಪೂಜೆ ಅವು ದಾನಿ ಉಂಡೋಡು ಮಲ್ಪೊಡಿಟ್ಟು ಪ್ರಯತ್ನ ಬರೋಡು ತೂಕ మన బైక్ పెట్టలేక ఉన్నట్టు రెడ్డి వంటಜ್ಜಿ. ಅಂದ ಮಗಳೊಂದು ಹೋಗಿ ಅವು ಬೇಜಾರು. ಅವೇ ಮಾರೆ. ಆರ್ನ ಮಗಲ್ ಬೈಜೇರು ಅವೇ ಬೇಜಾರು ಅವ್ರಿಗೆ ಮಸ್ತ್. ಏರೊಂದು ಗೆಸ್ ಮಲ್ಪಲೆ ಅವು ನಮ್ಮ ಮೇಡಮ್. ಸ್ವಲ್ಪ ರೆಕಾರ್ಡ್ ಪಂತೇರು. ಪಂತ ಆತಂದ್ರೆ. ಆರೆ. ಸಂಪ್ರೀತಿನ ಬಗ್ಗೆ ಇದ್ದೀರಾ ಬಾಯ್ಕೆದ ಬಗ್ಗೆ ದಲ? ಬಾರಿ ಪೊರ್ಲ ಆಗ್ತದೆ ಮಲ್ತಿನ ಫಂಕ್ಷನ್ ಬಾರಿ ಲೈಕ್ ಆಗ್ತದೆ. ವನಸ್ಪುರ. ಸೂಪರ್ ಪೂರ ಸೂಪರ್ ಎಡ್ಡೆ ಅದನ್ನ ಫಂಕ್ಷನ್ ಪೂರ. ಅಂದ. ರೇಟ್. ಬಾರಿ ಲಾಯ್ಕ್ ಆತನು ಒನಸ್ ಬಾಯ್ಕೆದ ಡೆಕೋರೇಷನ್ ಪೂರ ಪೊರ್ಲ ಆತಂಡು. ದಾಲ ದೊಡ್ಡ ಮಾತಿದೆ ಸಂಪೆ ದೊಡ್ಡ ಮಾತ. ಬಾರಿ ಬಾರಿ ಲಾಯ್ಕ್ ಆತದೆ. ಮೂರು ಬಾರಾಡು ಜೀವಪ್ಪ ನಿಗುಲಂಚೇರಿ ಕೋಲಲ್ಲಿ. ನಾವೇನ್ ತಿನ್ನುವೇರು ಮಾರ ಕಚೂರು ದೂರ ಬತ್ತು. ಬಡಾವಡು ಬೇರೆ. ಅಂಚಲ ಆಪುಂಡ. ಬಡಾವತ್ತು ಎಂಕ್ ಮೂಲು ಬೇರೆ. ಚೂರು ಚೂರು. ಮಾಣಿ ಮಗ ಅಂದಿನಿ. ಒಂದು ಗೋಬಿ ಉಪ್ಪಾಡು ಬೀನ್ಸ್ ಅಂತ ಬೀನ್ಸ್ ಒಂದು ವೆಜ್. ಆ ಚೂರು ಬಿರಿಯಾನಿ ಬತ್ತು ಬಿರಿಯಾನಿ. ಬಿರಿಯಾನಿ ತಲ್ಲಿ ಬರೋದು ಹಾ ಚೂರು ಪಾಡ್. ಮಗ ವಿಶೇಷಪುರ ಚೂರು ಚೂರು. ಎಡ್ಡೆ ಉಂಟು ಐಟಮ್ ಪೂರ. ಇದೆ ಹೆಂಗ್ ಬಡ ಒಂದುಂಡು. ಬೊಕ ಉಣ್ಣೊಂದು ಗಂಟೆ ಮೂಜೆ ಉಂಡು ಬಡ ಇದು ಬೊಕ್ಕ ಬಯ್ಯ ಕೊಟ್ಟು. ಹೆಂಗೆ ಬಿಡ್ತು ಪುಣೆ. ಉಂಡ್ರ ಉಡ್ಪಾರ ಕಾರಲ್ಲಿ ಹಾಕ್ಸಾಗಲು ಕಾರ್ಲ ಹಾಕುದಲ್ಲ ಉಂಡ್ರ ಉಡ್ಪಾರ. ಎಂಕುಲ್ ಮುಲ್ಲು ಕಾಣಿಡ್ದಿಂಚ ದಾಲ ತಿಂತು ಚ. ಇತ್ತೆ ಮಾತಾಡ್ಲೆ. ನಮಕ್ ದಾಲ ಎಂಕ್ಲೆ ದಾಲ ಉಂಡದ ಎಂಕ್ಲೆ ದೀತಾರ ಅಂತ ತಿಂತ ಎಂಕುಲ್. ಏನು ತಿಂತ ಯಾನ್ ದಾಲ ತಿಂತು ಕಾಣಿಡ್ದು. ದಾಲ ಎನರ್ಜಿ ಬಡ ಉಡ್ಜು ವಚ್ಚಿ ಪಕ್ಕ ದಾಲ ಹೆಚ್ಚು ನೀನು. ಅರೆ ಜೋರ್ ಬೇಡ. ಮೇರೆ ಕಡೆ ತಿಂತಾರೆ, ಅದಕ್ಕೆ ಒಂಜಿ ಬಾರ್ದಿನಿ ಅದಕ್ಕೆ. ಜೋರ್ ಬಡಾತನ್. ಎಂಕ್ಲೆ ಬುಡ್ದು ಅದು. ಎರೇನ್ ಬುಡ್ದುಂದಲ ಆಪುಂಡು ಅಂಚ. ಎಕ್ಸ್ಕ್ಯೂಸ್ ಎಕ್ಸ್ಕ್ಯೂಸ್ ಇಪ್ಪಡದ ಎಂಚಾತು ಮನಸ್? ಬಾಲ ಆಗತ್ತದ. ಬಗ್ಗೆ. ಬಾಯಕ್ಕೆ ಬಾರಿ ಗಮ್ಮತ್ತಾಂಡ್, ಮಸ್ತ್ ಖುಷಿ ಆಂಡ್. ಬಗೆ ಬಗೆತ ತಿಂಡಿ, ಬಗೆ ಬಗೆತ ಉನಸ್, ಬಗೆ ಬಗೆತ ಕೈಪು ಮಾತ್ರ ಯಾನ್ ಕೋರಿ ತಿನ್ನರೆ ಮದತ್ತೆ ಪೋಯ್. ಅಯ್ಯಯ್ಯ, ಚೆಕ್ ನಾನಿ ವೆಜ್ ಅದು ಇರ್ ವೆಜ್ ಅಂಚ. Okay, bye. Special special ಕೆತ್ತಿಯ ಹೋಗು ನೀನು ಕೆತ್ತಿಯ. ಕೆತ್ತಿ. ಕಾಂಡೆ ಕಾಂಡೆ ಪುಲ್ಲರ್ ಕಾಂಡೆ ಒಂದು ತಿಂತಿದೆ ಎತ್ತಿ ಕಣ್ಣದು ಚಾ ತೊಟ್ಟು, ಚಾ ತೊಟ್ಟು, ತಿಂಡಿ ತೊಟ್ಟು. ಬಾಯಿ ಬತ್ತು. ನಾನು ಐಕಾಕಿ ಯೋಚನೆ ಮಾರೆ ಅಲ್ಲ ಬಾಯ್ಕೆದ ಬಗ್ಗೆ. ಬಾಯ್ಕೆ ಗಮ್ಮತ್ತ. ಮನಸ್ಸು ಎಂಚಾತನ ಟಾಪ್ ಆತನ. ಬಾಕಿ ರಡ್ಡು ಬಗ್ಗೆ ಬಣ್ಣದಾಲಜಿ ಪೂರ ಖುಷಿ ಆಂಡ್ ಮಾತಾಡ ಕಾರ್ಯ ಪೂರ ಮಲ್ತ ದೇವನ ಮುಲ್ಪದ ಸತ್ಯ ಮುಖ್ಯ ಬಣ್ಣಕಲ ಅನುಗ್ರಹಗಳು ಅನ್ನ ಮಸ್ತ್ ಕೆಲಸ ಆನ್ ಮುಲ್ಪ ಕೊರ್ಲು ಅನುಗ್ರಹ ದೇವರು ಅನುಗ್ರಹ ಬರ್ತೀರಿ ಮಲ್ದ. ಆ ಪ್ರಕಾರ ಅದು ರಡ್ಡು ಲಾಸ್ಟ್ ರಡ್ಡು ಒಳಸ ಗುಲ್ಲೆ ಕೊರ್ಲ ರೀತಿಡ್. Thank you. Thank you so much. ಎಲ್ಲ 18 ತಾರೀಕು, 19 ತಾರೀಕಿಗೆ ಅರಗಂದಿ ಸಾಂಕ್ರಾಂತಿಯಾಗಲ್ಲ ಬಾಯಿ ಬಾಯಿ ಹೇಳ್ತಾ ವೀರಭದ್ರ ಸ್ವಾಮಿನ ಸನ್ನಿಧಾನದ ದುಡ್ಡು ಅಲ್ಪೊಂಜಿ ಪೂ ಮುಲ್ಪ ಸುರಾಬಿ ಒಂದು ಪೂ ಮುಲ್ಪ ಅನ್ನ ತಮ್ಮನೆ ಆ ಪರವಾಗಿ ಆಗಲ ಪರವಾಗಿ ಯಾರಾದ ಪಾತ್ರ ಪಾತ್ರವನ್ನು ಕೊಡು ಮಾತ ದಿಬ್ಬರ ಇಟ್ಕೊಂಡು ಅದಕ್ಕೆ ಸುರಾಬಿ ಹೇಳ್ತಾ ಸೇರ್ಲು ಬರಲು ಬಲ್ಲಿ ಬಲ್ಲಿ. ಎಲ್ಲ ಕುರಂಜಿ ಬೈಕೆ ಬರೋಡು ಎಂಕಲಿಗೆ ಅಸಿಸ್ಟೆಂಟ್ ಬೋರ್ಡು ರಿಕ್ವೈರ್ಡ್ ಉಂಡು. ಎಂಕ್ ದಾಲ ಕೊರ್ಪುಜೆರ್ ಅಸಿಸ್ಟೆಂಟ್? ಎಂಚಿನೆ ಇಂಚ ಉಂಡು. ದಾಲ ಇಜ್ಜಿ, ದಾಲ ಇಜ್ಜಿ. ಹಾ ಗಾಯ್ಸ್, ಇವಾಗ ಎಂಚಾಂಡ್ ಬೈಕ್? ಇಲ್ಲೇ ಬನ್ನಿ, ಈ ಬನ್ನಿ ಕುಡ್ರ ಬಾ ಮಲ್ಲೆ. ಅಗಲಿಗೊಂದು ಸ್ಟಿಕ್ಕರ್ ಪಾಡ್ದು ಬಿಡು, ಏರ್ ಪಂಡೇರ್ ಅಗಲಿಗಿದ್ದು ಸ್ಟಿಕ್ಕರ್. ಹಾ ಅಂದ ಯಾನ್ ಪಾತಿರ್ನಿ. ಪಂಡ ಅರೆಗ್ ಆಸೆ ಅಲ್ಲ ಮೊನ್ನೆ ಅಂದ್ರೆ. ಇದಾಡ್ನ್ಯಾ ನಾನು ಎಲ್ಲ ಬೈಕ್ ಸಿಕ್ಕ. 18ಗೆ ಬಲೆ ಮಾತ್ರ. ಹ್ಮ್ ಆಯ್ತು, ಶಿವರಾತ್ರಿ ಬಲೆ ಎಂಕಲ ಒಂಜಿ ಡ್ಯಾನ್ಸ್ ತೂಲೆ. ಎಂಕಲ ಎನ್ನಲ ಡ್ಯಾನ್ಸ್ ಏರ್ ನಾನು ಒಂಜಿ ಡ್ಯಾನ್ಸ್, ಸಿಂಗಲ್ ಡ್ಯಾನ್ಸ್ ಅಂದಿ. ಸೋಲೋ ಪರ್ಫಾರ್ಮೆನ್ಸ್. ಇದಾಡ್ನ್ಯಾ ಹ್ಮ್ ಆನತ್ತ ಅಣ್ಣ ಎಲ್ಲ ಬೊಂಬೆಗ್ ಆನತ್ತ. ಹಾ ದೂರ ಸವಾರಿ ವಯಸ್ಸು ಬಾಸ್. ಫೈನಲಿ. ಆನದ ಏನೇ ಪಿಲ್ಲು ದಿನ್ನೆಜ್ಜ ಹೆವಿ ದಿನ. ಪಿದಾಡ್ನ್ಯಾ ಯಾ ಬರ್ಪೈತೆ ಕಾರ್ ನಿನ್ನೊಟ್ಟು. ಹ್ಮ್ ಬುಲ್ಪನ ಓಡಿ ಇಂಕ ಇಲ್ಲ ಪೋನಾಗ ಸುಖ ಬರ್ತದೆ ದಿನ ದಿನ. ಓ bye guys, bye guys, bye. ಕುರಂಜಿ ಬತ್ತನ್ ನಾನು ಅಡಿಗೆ ಗೋರಿಯ ಮರಲ ಏನೋ ಅಡಿಗೆ ಆಡಿರ ಪಾಪನ. ಸುಶಾಂತ್ ಹೋದ್ಬೋದ? ಸುಶಾಂತ್ ಹೋದ್ಬೋದ? ಅಕೌಂಟ್ ಹೋದ್ವಲ್ಲ. ಫೋನ್ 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 ಹೋದ್ವಲ್ಲ. ಬಾಯ್. ಈ ಅಕಡೆ ಬಯ್ಯ ವರ್ಪಿನ ಇತ್ತಿಲ್ಲ. ಆಂಡ್ ಇನಿತ ವ್ಲಾಗ್ ಯಾನ್ ಎಂಡ್ ಮಲ್ತುಂದುಲ್ಲೆ. ಬುಡೆದಿನ ಆರ್ನ ಇಲ್ಲಾಗೆ ಬುಡ್ಪುನಂಚಿನ ಪರಿಸ್ಥಿತಿ ಅಂಚ ಆಗಲ್ಲ, ಇಲ್ಲಾಗ ಬುಡ್ದು ಬರ್ತೀನಿ ಅಂಚಿತ್ತ. ಎನ್ನ ಇನ್ನಿತ ವ್ಲಾಗ್ ಎಂಡ್ ಮಲ್ತುಂದುಲ್ಲೆ. ಇಷ್ಟ ಮೀನ್ ಯಾವ್ದಿತ್ತಂಡ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನೆಕ್ಸ್ಟ್ the ಶುರತ್ತ ಬ್ಲಾಗರ್ ಸಿಕ್ಕುವೆ. ಬಾಯ್ ಬಾಯ್. ಬಾಯ್.